ಹೇ ಗೈಸ್ ಮಾತೆಲ್ಲ ಗಣ್ಣಡ್ದು ಹೊಸ ಒಂಜಿ ಬ್ಲಾಗ್ಗೆ ಸ್ವಾಗತ ಗೈಸ್. ಸೊ ಗೈಸ್ ನಿಕ್ಲೆಗಿನ ಒಂಜಿ ಎರಡು ಸ್ಪೆಷಲ್ ಗೆಸ್ಟ್ ನಕ್ಲೆಂತ ಹೋಜಾವೆ, ಈ ಹರ್ಷಿತ್ ಆ್ಯಂಡ್ ತ್ರಿಷಿಕಾ. ಸೊ ನಮಗೆ ಒಂದು ದತ್ತು ಬಾಯಿನೊಟ್ಟಿಗೆ ರೈಡ್ ಒಂದು ಚಾನ್ಸ್ ಸಿಕ್ಕಿದ್ದು ಬಾರಿ ಒಂದು ಹೆಮ್ಮೆದ ವಿಷಯ. ಮಸ್ತ್ ಟೈಮ್ ಹಿಡಿದು ನಮ್ಮ ಪ್ಲ್ಯಾನ್ ಉಂಡು, ಸುಮಾರು ಟೈಮ್ ಹಿಡಿದು. ಆ್ಯಕ್ಚುಲಿ ಎಂಕ್ ಮಸ್ತ್ ಖುಷಿ ಒಂದು ಪಂಡ ಮೆಕ್ಕಲು ಇತ್ತೆ ದಿನಾಲ ಸಮ್ಮ ನಾವು ಒಂದೊಂದು ಪಂಡ ಅಕ್ಲೆ ಬಿಸಿ ಅದು ಉಪ್ಪೇರು ಅಕ್ಲನ ಬಿಸಿ ಶೆಡ್ಯೂಲ್ಡ್ ಅಕ್ಲೇನೊಂದು ಇಲ್ಲತ್ತೊಂದು ಇಂಚ ಅವು ಹೆಂಗೆ ಕೊಂಚ ಭಯಂಕರ ಖುಷಿತ ವಿಷಯ. ಸೋಲೋ ರೈಡ್ಸ್ ನಮ್ಮ ಪೋತ ಅಂಡ ಇಂಚ ಒಟ್ಟಿಗೆ ನಮ್ಮ ಒಂಜಿ ಫ್ಯಾಮಿಲಿ ಅದು ಓಪನ್ ಪಂಡ ಇನ್ನೊಂದು ಮಜಾನೇ ಬೇತೆ ಪಲ. ಸೊ ನಮ್ಮ ಆ್ಯಸ್ ಯೂಶ್ವಲ್ ಸುಳ್ಯ ಬತ್ತದ ನಮ್ಮ ದ್ವಾರ ಕಡುವ ಮುಲ್ಪ ಒಂಜಿ ಬ್ರೇಕ್ಫಾಸ್ಟ್ ಆದ ಆಮೇಲೆ ಪ್ರೊಸೀಡ್ ಮಾಡ್ತೀನಿ. ಸೊ ಆನ್ಸರ್ ಶುಭಾಯರೇ ನಮ್ಮ ini yang raja seat poyrandu. ಓಕೆ Baka yang Tibet datu ಗೋಲ್ಡನ್ ಟೆಂಪಲ್. ಓಕೆ baka yang Barsa enjonda auto kela burke gerodu. ಸೂಪರ್. ಬಕ ಎಂಚುಂಡು ಹಿಮಾಲಯನ್ Number 1 ಕೇಸರಿ ಮಾತ್ರ ಜೋರು ಅಟ್ಟುಂಡು ಒಂದು ತೊಂದರೆ ಬಾಕಿ ಮೂರು ಪಿಲಿ ಬಕ ಕೋಪಿಲಿ ಎನ್ನ ದಾದಾ ಬಿಲಿಯನ್ ಹುಷಾರು ಜನ ದಿನ ಜನ ಗೊತ್ತಾಗ್ತದೆ ದಿನ ಮೇಲೆ ಕಾಂಗ್ರೆಸ್ ಇರಂದು ನಮ್ಮ ಶೋ ಕಡೆ ನಮ್ಮ ಬ್ರೇಕ್ಫಾಸ್ಟ್ ಮತ್ತು ಮಂತೋನ ಮಂತ ಬೊಕ್ಕ ನೆಕ್ಸ್ಟ್ ರೈಡ್ ಅಪ್ಡೇಟ್ಸ್ ಬರೋಕ್ಕೆ ಕೊರ್ಪೆ ಓಲೋಲೆ ಡೆಡ್ ವಿಜುವಲ್ಸ್ ಮಾತ್ರ ಬರ್ಕೊಂಡು ಬಾಡ್ರೆ. ಓಕೆ ಸ್ಟೇ ಟ್ಯೂನ್ಡ್ ವಿತ್ ಮಿ ಗೈಸ್. ಯೋ ಹೇ ಗೈಸ್. ಸೊ ಗೈಸ್ ನಿಖಿಲಿಗೆ ನಮ್ಮ ಹಿಮ್ಮಿ ಬಾಯ್ ಇಂದ ಜೋಡ ಹಿಮ್ಮಿ ಬಾಯ್. ಸೊ ಹರ್ಷು ಆ್ಯಂಡ್ ತ್ರಿಷಿಕಾ ಅಯ್ಯೋ ಓನರ್ ಬಂಡಲ ಇತ್ತೆ ಖಂಡನಿ ಹಾಂ ಇತ್ತೆ ಖಂಡನೆ ಒಂದು ತುಲೆ ಖಂಡನಿ ಬಿಡಿದೆ ಅವು ಬಂಜೆ ಅತ್ತೆ ಆಯ್ತಲ್ಲ ಅದಾಯ್ತಾನೆ ಬ್ಯಾಗ್ ಉಂಡಿಗೆ. ಓಕೆ ಸೊ ದ ಹಿಮ್ಮಿ ಬಾಯ್ ಮೂಲುಲ್ಲೇರು ಅಂಚನೆ ದ ಬುಲ್ಲ 2.0 ಮೂಲುಂಡು. ಸೊ ನನ್ನ ನೆಕ್ಸ್ಟ್ ಮುಲ್ತುಡ್ ಸೀದಾ ಒಂಚಿಗೆ ಮಡಿಕೇರಿ ಲೊಕೇಶನ್. ಓಕೆ ಗೈಸ್. ಸೊ ನಮ್ಮ ರಾಜ್ ಸೀಟ್ ಹೋಯ್ ಆನ್ ದಿ ವೇ ಡೆ ವ್ಯೂಸ್ ಇತ್ತನ ತೋಜಾವೆ ಗೈಸ್ ನಿಕ್ಲಿಗೆ. ಓಕೆ ಸೊ ಲೆಟ್ಸ್ ಮೂವ್ ಎಲ್ಲ ಎಸ್ ಗೈಸ್. ಸೊ ನಮ್ಮ ಯೂಸ್ವಲ್ ಸ್ಪಾಟ್ಗೆ ಬೈದ. ಸೊ ಯೂಸ್ವಲ್ ಸ್ಪಾಟ್ಡ್ ಏ ಪ್ಲ್ಯಾನ್ ಉರಿಯ ಬರ್ಪೆ ಅವತ್ತಿನ ಒಟ್ಟಿಗೆ ಏನಾರು ನಮ್ಮ ಜವಾನಿ ರೂಪಿರು. ಸೊ ಇನಿ ನಮ್ಮ ಹರ್ಷುಲ ಕೃಷಿಕಲ್ಲುಲ್ಲೇರಿ. ಸೊ ಹಲೋ ಇಡೇ ಬತ್ತನ ಮುಲ್ತ ಚಾಬರ್ದು ಬೋರ್ಡ್ ಅಂತ ಪ್ರಮಾಣ ಇತ್ತೆ ಆಪುಜಿ ಕರೆಕ್ಟ್. ಮಸ್ತ್ ವರ್ಷ ತುಂಬ ಬರ್ತನೆ around 5 years back. That was my last trip. And now I am along with my wife and my family. Aiva. My cousin. Enjoy feel enjoy. So now the feeling is different. New bike. New wife. Wife and cousin. This is the first time. Aiva. ನಮ್ಮ ಫಸ್ಟ್ ಟೈಮ್ ಅಂತ ರೈಡ್ ಹೋಗ್ನು ಎಂಕ್ಲ ತುಂಬ ಬಾగుಂದಿತ್ತು. ಎಂಚ ಗೊತ್ತುಂಡ ನಮ್ಮ JNPT ಟೌನ್ಶಿಪ್ ಬಿಡ್ದು ಅಡಿಗೆ ಅವು ಕಾಂಡೆ ರೇಸ್ ಒಂದು ಬೈಲೆಕ್ಕ ಹೋಗ್ನು ಅಲ್ತಿರ ತಾಯಿ ಎದುರಿಗೂ ಏನು ಪಿರೋಗಿ ಸಕ್ಕು ಉಂಟು ಅವು ಗಮ್ಮದಿತ್ತು ನಾವು ಅದ್ರ. ಸೊ ಗೈಸ್ ಬಾಂಬೆಡಿ ಹೈವ. ಸೊ ಗೈಸ್ ಸುಲೆ ವಾಟರ್ ಫಾಲ್ಸ್. ಸೊ ಮೂಲಪುರ ತುಂಬ ಒಂದು ಬೋರ್ಡ್ ಪೂರ ಎಜ್ಜಾಣಿತೆ ಬೋರ್ಡ್ ಪೂರ ಮಾಡ್ತೀರಿ ಹೋಮ್ ಸ್ಟೇದ. ಎಸ್ ಗೈಸ್. ಸೊ ನಮ್ಮ ಫಸ್ಟ್ ಡೆಸ್ಟಿನೇಷನ್ ಉಲ್ಲ ನಮ್ಮ ಇತ್ತೆ ರಾಜ ಸೀಟೆಡ್ ಉಲ್ಲ. ಸೊ ರಾಜ ಸೀಟೆಡ್ ದಾದ ಎಕ್ಸ್ಪ್ಲೋರ್ ಮಾಡ್ತೀವಿ. ನಮ್ಮ ಇತ್ತೆ ಜಿಪ್ ಲೈನ್ ಪೋಂದುಲ್ಲ. ಜಿಪ್ ಲೈನ್ ಮೂರು ಜನ ಜಿಪ್ ಲೈನ್ ಪೋಂದುಲ್ಲ. ಯಾನೇ ನನ್ನ ಲೈಫ್ ಫಸ್ಟ್ ಟೈಮ್ ಜಿಪ್ ಲೈನ್ ಟ್ರೈ ಅಂತ ಸಣ್ಣ ಕರಡಿ ಹದ ಕರಡಿ ದೊಡ್ಡ ಕರಡಿ ಅಂಚೆ ಅಕ್ಲರ ಅರ್ಜಿನ ಟ್ರಯಲ್ ರನ್ ಬಿಟ್ಕೊಂಡು ಲಾಸ್ಟಿಗೆ ಮಲ್ಲ ಕರಡಿ ಫಸ್ಟ್ ಯಾನ್ ವೇಟ್ ಕಮ್ಮಿ ದಲ್ಲಿ ಯಾನ್ ಏತುಲ್ಲ 40 ಹಾಂ ಮಲ್ಲಿಗೆ ಈ 40 72 100 ಅಂಚೆ ಜಿಪ್ ಲೈನ್ ಟ್ರೈ ಮಾಡ್ತೀವಿ ಗೈಸ್. ಮಸ್ಟ್ ಎಕ್ಸೈಟೆಡ್ ಅದಿಲ್ಲ ಮಾತಾ. ಲೆಟ್ಸ್ ಟ್ರೈ. ಸಿಂಗಾರ ಸೆಟ್ಟಾ ಅಯ್ಯೋ ready steady go.
वीडियो करना है जी, मैं यूट्यूबर हूँ इसलिए थोड़ा। मेरा तुलू चैनल है, गड़ी नट तुलू तुलू तुलू, और ऐसा इतना ही है ये, पता है क्या ना? तो आपका भी नाम बताओ, नाम आपका? सचिन। सचिन, ये ही आपका नाम? हाँ, बोया जी और सचिन जी अपनी लाइफ में पहला बार जिपलाइन ट्राई कर रहे हैं। चलो जाएंगे, बाय बाय गाइस। अम्मा त्रिशिका जी हाय बनले हेलो ಈರು ದಾದ ಅಂತೀನಿ ಆರ್ನಲ್ಲ ಒಂಜಿ ಶೋಕ್ದ ವಿಡಿಯೋ ಬೈದು ಗೈಸ್ ಮಾತ್ರ ಆರು ತಪ್ಪು ನಾವು ये कुछ नहीं होएगा ना? नहीं, एक सेकंड जी, एक सेकंड। नहीं, ये कैसे पकड़ना? कैसे पकड़े? ठीक है। ठीक है, चलो यल्ला। बाहुबली ऊपर और जाने का? चलो चलो जल्ला खड़े हो जाने का। इधर से रोप चेंज है, पैर ऊपर। अच्छा रेडी सेडी गो। Yes guys, successfully okay. सही है। Okay. Thank you guys. Thank you. Yes guys, life the first zip line and best experience. Wow, ಖುಷಿ ಅನ್ಕೊತನ ಏತು ಬೊಬ್ಬೆ ಹೊಡಿ ಏನು ಮಾತಿರಲ್ಲ ಬತ್ತನ ಮಡಿಕೇರಿ ಬತ್ತಾರ ನೆಕ್ಸ್ಟ್ ರಾಜ ಸೀಟೆಡ್ ಜಿಪ್ ಲೈನ್ ಡ್ರೈವ್ ಅಂತ ಓಕೆ ನಮ್ಮ ಹರ್ಷುಲ ತ್ರಿಶಿಕಲ ಟ್ರೈ ಮಾಡ್ತೀರಿ ಅಕ್ಕಳೆಲ್ಲ ಕೀನ್ಗ ಎಂಚಿತ್ತು ಬಂದಿದೆ ಎಸ್ ಗೈಸ್ ಎಂಚೆತ್ತು ಸೂಪರ್ ಅದ ರೆಕಾರ್ಡ್ ಏರಿ ಅನ್ನಿಟ पंतुज ಹೊತ್ತಲಿಂದ बोका एक नंबर सुपर एक्सपीरियंस लाइफ में पहला बार ट्राई किया लेकिन बहुत मज़ा आया। अच्छा जाने का है, आने का नहीं। हाँ रिटर्न नहीं है ना, रिटर्न पैदल आना पड़ेगा, आने का भी सोचने का ना। यस गाइस एंचेतन सुपर